ಎಂಚಂದರ ಸೋಕ್ಯದ ಯಾನಂತ ಮಸ್ತ್ ಹುಷಾರು ಇದು ಕೋಡದ ಕೋಲಗ ಪಡೆದೆ ನಾನು ಡ್ರೆಸ್ ಕಲ್ದಿನ ಅಂಚೈತೆ ಕೋಡ ಬರ್ತದು 2 ಗಂಟೆ ಆಗ್ತದೆ 12 ಗಂಟೆ ಬರ್ತದು ಜತ್ತಿ ನಾನು ಬೇಗಲ ಹಾಕದೆ ಮೂಡೆ ಬೇರೆ ಇರ್ತದೆ ಇಂಚ ಮೂಡೆ ಬರ ಮಂತದ್ದು ಐತಿ ಇದು ನಾಡು ಬರುವತ್ತೆ ನಾನು ಒಂಜಿ ಸುರತ್ಕಲ್ ಬಾಯರಂಡು ಕೋರಿಗ ನೋಡಿಗೆ ಕೋರಿಗಂಡ್ರೆ ಹೋಗಿಲ್ಲ ದದನ ಬಾಟಿಗೆ ಒಂದು ಬಾಡ ಹಾಂ ಬಾಯ್ ಎನ್ನನೆ ಇಂಥ ಮೇಲೆ ಬಾಡ ಹಾಂ ಹೀಗೆ ಸಂಜೆ ಬಲಿರಾಮ ಕೋರಿ ಕನಕ ಪಕ್ಕ ಮೂಡೆಲ್ಲ ಕೋರಿಲ ಪಾರ್ದು ನಮ್ಮ ಮೂಡಿಗೆ ಬೆಲೆ ಮೂಡೆ ರೆಡಿ ಪಕ್ಕ ಒಂತೆ ಊರಿನ ಬಂದನು ಮುಜ್ಜಿ ಸೆಟ್ ಇಡ್ಲಿ ಬಂತೆ 23 ಮುಡೆ ಇದಕ್ಕೆನ್ನ ಮೂಡೆದ ಬೇಲೆ ಮುಗಿನ ಕಾರ್ಯಕ್ರಮ ಕಾಂಡದ ನಾನು ನೆಕ್ಸ್ಟ್ ಕೂರಿ ಕಸಿ ಮನ್ಪೋಡು ಸುಕ್ಕ ಮನ್ಪೋಡು ರಸ ಮನ್ಪೋಡು ಕುಡ ಕಬಾಬ್ ಮನ್ಪೊಡಿಗೆ ದಾದಂದು ಗೊತ್ತಿಜ್ಜಿ ಇತ್ತೆ ತೂಕ ದಾದ ಮನ್ಪಾರೆ ಅಪ್ಪನ ಬಂಡಿಗೆ ಮುಡಿದಿಲ್ಲ ಆಯ್ತು ಶೋಕೊಂಡು ಎಲ್ಲಿಯ ಮುಡೆ ಈ ಥರದ ಮುಡೆ ಸಾಫ್ಟ್ ಆದ ವಾ ದೊಂಬು ಗೈಸ್ ಇಂಚು ದೊಂಬತ್ತೆ ಇಂಚು ನಿಕಲ್ ಹೋಗು ದೊಂಬ ಬರ ವಾಪಿದೆ ಪಚ್ಚಿ ನಾನೀಗ ಹೊರಗೆ ಹೋಗಿದ್ರೆ ಕರಂಚಿ ಮಜ್ಜಿ ತುಂಡು ಆಗ್ತೇನೆ ಅಂತ ಅನ್ನಿಸ್ತದೆವಾ ಅಷ್ಟು ಬಿಸಿಲಿಲ್ಲಿ ವಾ ಕಪ್ಪಾಗೋದು ಗ್ಯಾರಂಟಿ ಈ ಸೂರ್ಯ ಕೆಳಗಡೆ ಬಂದು ಕೂತ್ಕೊಂಡಿದ್ದಾನೆ ನಮ್ಮ ಮಂಗಳೂರಿಗೆ ಬಂದು ಕೂತ್ಕೊಂಡಿದ್ದಾನೆ ಕಾಣ್ತದೆ ಹಾಗೆ ಹೋಗ್ತೀವಿ ಇವತ್ತು ರಾಹುಗಳಿಗೆ ಕೋಲ ನಾನು ವೀಡಿಯೋ ಮಾಡೋದಿಲ್ಲ ಆಯಿತಾ ರಾಹುಲ್ ಯಾನು ರಾಹುಗಳಿಗೆ ವೀಡಿಯೋ ಮನ್ಪೂಜಾವೆ ಗೈಸ್ ತುಂಬ ಗಂಡ ಬೆಟ್ಟ ಕೋರಿಪುರ ಪತ್ತೊಂಬತ್ತು ಗೈಸೇನು ಸೆಕೆಟ್ ಆಪು ಜಿಂಕ್ ಕೋರಿ 19 ಕಬ್ಬು ಬೇತೆ ಕಂತೆ ಸುಕ್ಕದು ಬೇತೆ ಕಂತೆ ರಸ ಒಂದೆ ಜಾಸ್ತಿ ಗೊರ್ಚಿ ಬಂದದ್ದು ಅಂಚ ಸೆಕೆ ಕಾಪು ಜಂಪೋದು ಬತ್ತೆ ವಾದುಂಬು ತಡೆ ಉರಿ ಮಸ್ತ್ ಉರಿ ಮುಂಚೆ ನನಗೆ ಗೊತ್ತಾ ಅಂಚ ಓಕೆ ನಾನು ಅತ್ತಿಗೆ ಬರ್ತೀರಿ 60 ಬರ್ಕ ಕೋರಿದ ಕಚ್ ಮಗ ಓಕೆ ಬೈ ದೇವರೇ ನಾನು ಗ್ಯಾಸ್ ಕೊಟ್ಟದ್ದು ಅಂಜನೆ ರೀತಿ ಕಾರದಲ್ಲಿ ಬರ್ತಾ ಇದ್ದಮ್ಮ ಕತ್ತೇರಿಂಡ ಮುಂಚೆ ಕೊಡ್ತಾರೆ ಕಾರದೇ ನಡಿ ಗೊತ್ತುಗ ರೆಸಕ್ಕೆ ಖಾರದ ಕೊತ್ತುಲ ಅಂತೆಲ್ಲ ಒಯ್ಕಪ್ಪು ರೆಸ ಸೋಕಪ್ಪು ಸಾರು ಎಂತ ನೂನು ಮಾದ ಕಾಲದಕ್ಕ ಬರೋಡು ಬೇಕು ನಿಜದ ಅಮ್ಮ ಫ್ಯಾನ್ ಬೇಕಾದಾಗ ಸೌಂಡ್ ಬರ್ತೀವಿ ಅಮ್ಮ ಬಿಜುಮುಲ್ ಖಂಡಿತಲ್ವ ಗಾಳಿ ಬರ್ಬೋದು ನೀವು ಒಂದೊಂದು ವಾಷಿಂಗ್ ತಿನ್ನಟೆ ಗಾಳಿ ಬರ್ಬೋದು ದಾರದೆಲ್ಲ ಕಾಯ್ತು ಸೋಕಾಪು ಅಮ್ಮೆನ ಏನೊಂದು ಗರಂ ಮಸಾಲ ಮತ್ತೆ ಹೋಗುತ್ತೆ ಹೊಟ್ಟೆ ಚಕ್ಕೆ ಮಾಡಿದ್ದೆ ಎಣ್ಣೆ ಕಬಾಬ್ ಮಾಡ್ತಾರೆ ಎಣ್ಣೆಗಂದು ಸನ್ಫ್ಲವರು ಉಂಡಾತಾರಂಡು ಯಾವ ಸುಕ್ಕ ಮಾಡ್ತಾರಂಡು ಇವು ಕೊತ್ತಂಬರಿ ಹಚ್ಚಿ ಇವು ಕಸಿದ ಸೊಪ್ಪ ಇವು ಗರಂ ಮಸಾಲ ಕೆಟ್ಟಲ್ಲ ಕೋರಿ ಜಾಸ್ತಿ ಮನ್ಪುನಾಗ ನಮ್ಮ ಜಾಸ್ತಿ ಮನ್ಪುನಾಗ ಒಂದು ಪಾಡು ಟ್ರೈಬೋಟ್ ಇಜ್ಜಿ ಏನು ಮುಂದುಂಡತಿ ಮುದ್ದೀಪುನ ಅವೇಟ ದೀದ್ ಬಾಜಂದಿ ಪಿರಿಯಡ್ ತಿಕ್ಕದಿತ್ತೆ ಈತ ಒಂಜಿ ಮಂತೆ
ಅವು ಇಂಚ ಈತ ಥರ ಬರ್ಬಿಡು ಅವ್ರು ಉಂಡು ಬರ್ತದೆ ಮಂತೆ ತೂಕ 495ಗೆ ಮೀಶೋಡು 21ಗೂ ಡೆಲಿವರಿ ಆಗ ನನಗೆ ಸೊ ಮಗುರು ಸಾರದೆಣ್ಣೆಡು ಕೊತ್ತುದು ಕಟ್ ಮಾಡ್ಬೋದು ಇದಾಗಿ ಅಮ್ಮ కొంచెం కై కుంట్లు ఇద్ది మాత్ర పోండు పోండు ఓ దేవా అవునుంది ఇదిగో ಗಟ್ಟಿಗೆ ಬರ್ತೀರು ಯಾರಂತ ಬರ್ತದೆ ಸುಕ್ಕನ ಸಾರಿಗೆ ಯಾರು ನಿಂತು ಮಂಕುನದ ಬರುವೆ ಕಡೆಯ ಪಾಡ್ನವ್ರು ಸ್ವಲ್ಪ ಕೊತ್ತಂಬರಿ 1 2 3 4 5 ಸ್ಪೂನು ಕೊತ್ತಂಬರಿ segitu apa sih warna mana teman pun hanya waktu ya ini lebih baik ada kan ya jadi kotam ini sampai ikannya sedikit teman tuh ya ah Woi, ate te beinare ana nantada. Anta mata padu. Yedem, yedem bata. Mette barada bartada. Le. ಮೆತ್ತ ಮಾತ್ರ ಓದಿಟ ನೆಗೆ ಹೋಗಿದೆ ಅಂದ್ರೆ ಮೆತ್ತದ ಕಟ್ಟ ಮಾತ್ರ ಹೋಗಿ ಗೊತ್ತಾಗುತ್ತೆ ಮೆತ್ತಿಲ್ಲವಾ ಮೆತ್ತೆ ಇಷ್ಟು ಮಾತ್ರ ಕಟ್ಟ ಒಡಗೋತ್ರ ಕೈಯಲ್ಲಿ ನಾಡ್ರೆ ಸಾಧ್ಯತೆ ಮೆತ್ತೆ ಡಬ್ಬಿ Vidima. Ha. Jadi ಏರೆ ಗೊತ್ತು ಕಂಡದು ಕೊಂತೀರಿ ಏರ ಮೆತ್ತೆ ಪುರ ಕಂಡು ಇಂಥ ಮೆತ್ತೆ ಹೋಗಿ kita bakal tuh lihat ini kayak kata-kata dijat pura dide pura barang ada ada mata betul nanti juga ada soal ya పాడు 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 అదే ఇంకా అద్దరు పాడండు పాడు పాప దేవరా పాప దేవరా నాది ini aye 120 minimum aku mau bawa jatuh terus Iba. Yang tu je tu ni.
ಈತು ನಂತೆ ರಾಧೆ ಬರ್ನೇರಿ ನೈಟ್ ನೀಟೆ ರಸಕ್ಕು ಪೊತ್ತೆ ನನಗೆ ತಾರಾಯಿ ತಾರಾಯಿ ಒಂತೆ ಪೊಪ್ಪೆರೆ ಪಕ್ಕ ಪೇರ್ದೆ ಹಾಂ ನೀಟೆ ರಾಧೆ ಗೊತ್ತದೆ लेकिन ये साला कर क्या रहा है? ತರೀಟಿ ಉಂಡು ನಾವು ದೀತಿಚಿ शाबाश बेटा बहुत बढ़िया मुन्ना ತಂದೆ ಬರ್ತಾರೆ ತಂದೆ ಉಂಟು ದಾಡಿ ಅಲ್ಲ ಇರ್ತೈತೆ ಮೆತ್ತದಜ್ಜಿಗೆ ಒಲಿತಲ್ಲ ಇರಬೇಕು ಲಕ್ಕದಿರಿ ಏರ್ಲ ಅಂದ್ ಲಕ್ಕನ ಮಕ್ಕಳು ಅಂದ್ರೆ ಅವಳ ಅಲ್ಪ ಇಡೇಟ್ ಉಪ್ಪು ಓಲೆಜ್ಜಿ ಅಂದ್ರೆ ಪದಂಗಿಜ್ಜಿ ಬಂದಲ್ಲ ಬೊಕ್ಕ ತುಂಡಾಗ ಏರ ಕೊಂತೀರಿ ಬರ್ತೀರಿ ಈಗ ಅಜ್ಜಿ ಅಜ್ಜಿ ಕೊನೆಗೆ ಹಾಕಲ್ಲ ಸಾಮಾನು ಕೊನದ ಆವಡಕ್ಕೆ ಕಾಲ್ ತಡ್ಕಲ್ ಉಪ್ಪುಜಿ ಗೊತ್ತಿನ ಅಪ್ಪ ರಪ್ಪ ಕೊನಪಿಯ ಕಂಡ್ರೆ ಅಂತ ಕಂಡಾರ ಬರ್ಕೊಂಡು ಏರ್ಲ ವರ ಏರು ಬೊಕ್ಕ ನಿಮ್ಮ ಮೊಲ್ಲ ಇಲ್ಲದ ಸಾಮಾನು ಹೋಗ್ಬಿಡು ಮಂದಿನಾಗ್ಲೇ ದೂರ ಅವು ಅತ್ತಿ ಕಾಲ್ ತಡ್ಕ ಮತ್ತೆ ಇರ್ಬೇಕು ಅಪ್ಪಗ ಅಪ್ಪಗಡೆ ಏನು ಅಪ್ಪಗಡೆ ದುಡ್ಡು ಓಡಿ ಹೋಗ್ತೀನಿ ಜಿಜ್ಜಿ ಎರಡು ಕೊಡ್ತಾವಲ್ಲ ತಾರಾಯಿ ತಾರಾಯಿ ಕೇಳಕ್ಕೆ ಅಮ್ಮ ಸಾರಿ ಅಲ್ಲ ಒದಗಿಬೋದು ಮೆತ್ತೆ ಮಾಡಬೇಕು ಮೆತ್ತೆ ಇಜ್ಜಿ ಮೈಟ್ ಅದೇ ಬಂಜು ಏನೇನು ಮೆತ್ತೆ ಇಜ್ಜಿ ಬೊಂಡ ಕಂಡ ಇಜ್ಜಿ ಮಾತ್ರ ಬಣ್ಣ ಈ ಸೆಕೆಂಡ್ ಇರ್ತದೆ ಕಾಪಜಿ ಬಿಂಗಿ ಜಪ್ಪು ಸೆಕೆಂಡ್ ದಾಲ ಅನ್ಕೊಂಡು ಬರ್ತೀನಿ ಇದಿರಲ್ಲ ಸಾಲ ಬರ್ತಿಲ್ಲ ಈಗ ಮಾತಾಡಿದ್ರೆ ಮುಚ್ಚಿ ಒಂದಿಂದು ಒಂದು 70 ಪೇರೆ ಹಾಂ ಗೊತ್ತಿದ್ದು ಕಡೆಯರ ಅವು ಉಂಡವೆ ಬೇರೆ ಉಂಟು ಬೇಕಿದೆ ಒಂದು ಕಬಾಬ್ಗ ಅವು ಅವು ಕಬಾಬ್ ಹೋಯ್ತು ಉಂಡಿ ಇದು ರಸಕಾರಿ ಐಟೊಂದು ದಿನ ಅಂದ ಯಾವ್ದು ಮಾಸ ಕೈ ತುಂಡಾದ ಪಟ್ಟಾದ ಬೇರೆ ತುಂಡಾದ ಕೈಟ್ ಬರ್ತದೆ ಬೇರೆ ವೈದ್ಯ ಅಡಿಕೆಗೆ ಒಂದು ಎರಿ ಅದ ಬಂಗದೆ ಹಿಂಗಲ್ಲ ಅವು ಇಲ್ಲದ ಅಟ್ಲು ಕೊನೆ ಎತ್ತಿರ್ತೀವಿ ಮಸ್ತ್ ಗಾಳಿ ಅಂತ ಬರೋವರ ಮೂರು ಕಂಡಿ ನಮ್ಗೆ ಓಪನ್ ಇರ್ತದಲ್ಲ ಒಂದು ಗಾಳಿ ಬರ್ಬಿಟ್ಟು ಗಾಳಿ ಕಾಂಡೆಗೆ ಒಂಥರ ಮುಗಾಲಕ್ಕ ಇದು ಯಾವ್ದಾದ್ರು ಗೊತ್ತು ನೆಪ್ಪಣ್ಣಿ ಈಗ ಗೊತ್ತಿರ್ತಾರೆ ಸಣ್ಣ ಹಬ್ಬದೆ ಐಕೊಂತ ಚೌಲೆ ಮಿಕ್ಸಿಗೆ ಬಾರ್ದು ಪುಡಿ ಬಂತದೆ ನಮ್ಮ ಕಡೆಯರ ಬಾರಡು ಅಪ್ಪ ಕೈ ಕಟ್ಟು ಸಣ್ಣ ಹಬ್ಬದೆ ಬೇಗ ಸಣ್ಣ ಹಬ್ಬ ಒಬ್ಬ ಆಯ್ತ ಪೇರು ನೆಟ್ಟದ್ದು ಇರ್ತದೆ ಸುಕ್ಕ ಗುರ್ಚು ರಾಜನೇ ಬೈ ರಾಜನೇ ಸುಕ್ಕಾಗ ಮಾತ್ರ ಸಾಮಾನು ಜಾಸ್ತಿ ದೀತೆ ಗೈಸು ಒಂದು ರೆಸಕ್ ತಾರೆ ಇರ್ತಾರೆ ಪೇರು ಇರ್ತಾರೆ ಒಂದು ಕೋರಿ ಕಬಾಬ್ಗೂ ರೆಸಕ್ಕು ಸುಕ್ಕ ಹಾಂ ಮಂತದ್ದಿಲ್ಲ ಸುಕ್ಕಾಗ ಬೇಯರೆಗದು ಎಂಕಲ್ಲ ಸುಕ್ಕ ರೆಡಿ ಆ್ಯಂಡ್ ಗೈಸ್ ನಾನೊಂಜಿ ರಸ ಓಡು ಗ್ಯಾಸ್ ಸಿಗ್ತದೆ ಸುಕ್ಕ ಹಡೆ ಸುಕ್ಕ
ಇಂಚನೆ ಪಡದೆ ಈತು ಪಡೆ ಮತ್ತೆ ಮಾಡ್ಬೋದು. ರಸ ಕೊಂತ ಪಡದೆ ರಸಕ್ಕೆ ಕೋರಿ ಬೇಯಿನಾಗ ನೀಪಿನಿ ಹೌದೇ ಇಂಚನೆ ಪಡೆ ಆ್ಯಂಡ್ ಇಡಿಗೆ ಎಂಕಲ್ಲ ಸುಕ್ಕದ ಬೇಲೆ ಆ್ಯಂಡ್ ನಾನು ಉಪ್ಪುನ ಖಾಲಿ ರಸಲ ಕಬಾಬ್ಲ ಬೊಕ್ಕ ಲಾಸ್ಟ್ ಗೊಂಜಿ ಐಟಮ್ ಬರ್ರೆಂಡು ಮಟಂದ ಇನಿ ಕೋರಿದ ಕಜ್ಜಿಪಾಲು ಸುಕ್ಕ ಹಂಡು ಕೋರಿದ ಕಜ್ಜಿಪಾಂಡು ನನ್ನ ಒಂಜಿ ಕಬಾಬ್ ಅದಕ್ಕೆ ಹಾಂ ಹಾಂ ಕಾಡ್ರಜ್ಜಿ ಅಂದೆ ಅಮ್ಮ ತಿನ್ಪುಜಿ ಮಾಸ ತಿನ್ರ ಬಲ್ಲಿ ಅದೇ ಅಡಗೆ ಸುಕ್ಕ ಅಡ್ಡ ಆಯ್ತನೆ ಮೋರದ ಕೂಡ ತಿರ್ಚಿ ದಾದಾರಣ್ಣು ಏರ್ಲ ತುಂಡ ಬರ್ಪು ಚೇರು ಈತೆ ಈತೆಟೆ ದೂರಡೆ ಹಾಂ ಇಡ್ಲಿ ಖಾರ ಕಟ್ಟ ಬಂದಿದ್ದೇರು ಇಡೀ ದೇವಾರದೇರು ಅಲೆ ಹೊತ್ತಿಗೆ ಫೋನ್ ಬಗ್ಗೆರ್ನ ಇರ್ನ ಅಮ್ಮ ಗುಲ್ದಿನೇ ಆಂಡು ಕೋರಿದ ರಸ ಆಂಡು ಸುಕ್ಕ ಮೂಲುಂಡು ನಾನು ಒಂಜಿ ಕಬಾಬ್ ಆಂಡ ಆಂಡ್ ಮಗಳಿಗೆ ಕಬಾಬ್ ಮಾಡ್ಕೊಡು ಕಬಾಬ್ ನಿಕ್ಕರೆ ಎಂಕದು ಆಂಡು ಮಗನ 1 ಗಂಟೆ ಅನ್ನಾಗ 2 ಗಂಟೆಗೆ ಬನ್ನಿ ಬರ್ತೀರಿ 2 ಗಂಟೆಗೆ ಬರ್ರ ನಿನ್ನ ಹತ್ರ ಪಾರ್ವೈದ್ವಿ ಅಕ್ಕ ಬರ್ಪುಜೇರು ಬಂದಿದೆ ಅಲ್ಲಿ ಪುನಃ ಬಲಿ ಬಲ್ಲೆ ಎಂದು ಅಂಚ ಗಮ್ಮತ್ತೀನಿ ಅಪ್ಪ ದೇವರೇ ಹಿಂಗೆ ಉಪ್ಪು ಅಮ್ಮ ಮೆತ್ತ ಮಾಡಿರ್ತೀವಿ ಈಗ ನೀತಿ ಮಿದ್ದಿಲ್ಲ ಕಿಟಕಿಯದೆ ಇಂದು ಚಾ ಒಂದೊಂದು ಜಾಂಡ ಕಬಾಬ್ ನೀರುಂಡೆ ಹತ್ತು ಗಂಟೆಗೆ ನೋಡ ಬರ್ತದೆ ತೆಟ್ಟಿದ ಅದೇ ಎಂಕಲ್ಲ ಎಂಕಲ್ಲ ಏ ಇದು ಎಂಕಲ್ಲ ದಿಕ್ಕಲ ಒಡ್ಡು ಆರಂಚು ಎಟ್ಟುದುಂಡೆ ಪಲ್ಲೆ ಕೂಡ ಬೇತೆ ಚೀಪೆ ಒಂಜಿ ಅಮ್ಮ ತಿನ್ಪುಜಿ ಅಮ್ಮಗೆ ಬಂತೆ ತಿನ್ನಾರೆ ಬಕದಾನೆ ಬೆಲ್ಲ ಬಾರ್ದು ಕಾಣ ಬರ್ಪುಂಗೆ ಸರಿ ನಾನೊಂಜಿ ಕೋರಿದ ಕಬಾಬ್ ರೆಡಿ ಮಾಡ್ತೆ ಬೊಕ್ಕ ರೆಡಿ ಬೊಕ್ಕ ಪೂರ ಆಂಡು ಬೊಕ್ಕ ಉಳಿಸಿದೆ ಊರೆಂಡು ರಸ ಉಂಡು ಸುಕ್ಕ ಉಂಡು ಕಬಾಬ್ ಉಂಟು ಬಯ್ಯಗ ಮಾಸ ಉಂಟು ಈತೆ ಸುಕ್ಕ ಪಾಡೊಂದು ನಾನು ಯಾವ ಒಂದು ಸುಕ್ಕ ಯಾವ ಜಾಸ್ತಿ ಹೊಚ್ಚು ತುಳಿ ಗೈಸ್ ಇದು ಆ್ಯಂಡ್ ಸುಕ್ಕ ಈ ತಿನ್ಬತ್ತೊಂದು ನಾನು ಏನು ತಿನ್ನರೆ ಪೋಕ ಈ ತಿನ್ಬತ್ತೊಂದು ಏನು ತಿನ್ನರೆ ಪೋಕ ಶೋಕದು ಸುತ್ತಲ ಕಬಾಬ್ ಮಂದಿಜಿ ಕಬಾಬ್ ಬೊಕ್ಕ ಮಂದುವ ಚೋರು ಬಡ ಆಡೈಕ್ ತಿಂದಿದ್ದು ಬೊಕ್ಕ ಮಂತದ್ದು ಬೈಗೆ ತಿನ್ಕ ಓಕೆ ಇತ್ತಡದು ಎರತೆ ಇದು ಮುಟ ಒಂದು ಕೋಲದ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಬಂದು ಈ ವಿಡಿಯೋ ಎಂಡ್ ಬಂತಂದಲ್ಲ ಜೋರು ಬಡವಡೆಂಗು ತಡೆಯೊಂದಿಚ್ಚಿ ತಿಂದಿದ್ದು ತೆರೆಸ್ ಮಾಡ್ರೆ ಬೊಕ್ಕ ಪೂರ ಬೊಕ್ಕದ ಅದ ಮಟ್ಟ ತಿಂದಿದ್ದು ಚಿರ್ಪೇನು ಓಕೆ ಬಾಯ್ ಬಾಯ್